ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/25 ಪೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗ್ಲೆ ಈ ಬೇಹತ್ತಿದ ನಾಟಕಡು ನಿಖಲು ಆತ್ಮಲಿಗೆ ತಮ್ಮ ತಮ್ಮದೇ ನಂಚಿನ ಪಾತ್ರ ತೆಗೆದನು. ನಿಗಲಿತ್ತ ಈ ಶರೀರ ರೂಪಿ ವಸ್ತುರನು ದೆತ್ತದು ಇಲ್ಲಗ ಬೋಡಾಪನು ಕೂಡ ಹೊಸ ರಾಜಧಾನಿಡು ಬರಡಾಪನು. ಪ್ರಶ್ನೆ: ಬಾಬಾ ಪ್ರೇರಣೆಯದ್ದು ಊಬಿ ಕಾರ್ಯವನ್ನು ಮಲ್ಪಿಸಿರು ಈ ಭೂಮಿಡು ಅರ್ನ ಅವತರಣೆ ಆಪುಂಡು ಇಂದು ವಾ ಪಾತಿರೊಡ್ದು ಸಿದ್ಧಾಪುಂಡು. ಉತ್ತರ: ಬಾಬಾಗ ಮಲ್ತದು ಮಲ್ಪವನಾರು ಪಂದ ಪನ್ಪೇರು ಪ್ರೇರಣೆ ಪಂಡ ವಿಚಾರ ಪಂದ ಅರ್ಥ. ಪ್ರೇರಣೆಯದ್ದು ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಚಿ. ಬಾಬಾ ಜೋಕುಲಿರ್ದು ಸ್ಥಾಪನೆ ಮಲ್ಪವಿರು ಕರ್ಮೇಂದ್ರುಲಿಚ್ಚಂದ ಎಂಚಿನೆಲ್ಲ ಮಲ್ಪೇರೆ ಸಾಧ್ಯಚ್ಚಿ ಐನಿರ್ದವರ ಅಕಲಿಗೆ ಅರೆಗೆ ಶರೀರದ ಆಧಾರನು ತೆತ್ತೊನಡಾಪನು. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಆತ್ಮಿಕ ಬಾಬನ ಎದುರುಡು ಕುಲ್ದಿರು ಪಂಡ ಆತ್ಮಲು ತಮ್ಮ ಬಾಬನ ಎದುರುಡು ಕುಲ್ದಿರು. ಆತ್ಮ ಅವಶ್ಯವಾದ ಶರೀರದ ಜೊತೆನೆ ಕುಲ್ಲುಂಡು ಬಾಬಾ ಶರೀರದ ಆಧಾರನು ತೆತ್ತೊನಗನೆ ಎದುರುಡು ಬರ್ಪೇರು. ಇಂದೇಕ ಪನೋಡ ಹಾಕೊಂಡು ಆತ್ಮ ಬೊಕ್ಕ ಪರಮಾತ್ಮೆ ಮಸ್ತ್ ಕಾಲ ಕಳೆ ಹೊಂದೇರು. ನಿಖಲು ಜೋಗುಲು ತಿರಿಯೊಂದರು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾಗೆ ಈಶ್ವರ ಪ್ರಭು ಪರಮಾತ್ಮ ಬಂದು ಬೇತೆ ಬೇತೆ ಪುದರ್ನು ಕೊಡ್ತೇರು. ಲೌಕಿಕ ಅಪ್ಪಗ ಏಪಲ ಪರಮಪಿತ ಬಂದು ಪನೋಡಾಪುಜಿ. ಕೇವಲ ಪರಮಪಿತ ಬಂದು ಬರೆಂಡಲ ಸಹ ಮಲ್ಲೆಜ್ಜಿ ಪರಮಪಿತ ಬಂಡ ಮಾತ ಆತ್ಮದ ಅರೂರಿಯೇ ಅಪ್ಪಾದುಲ್ಲೇರು. ಜೋಗುಲೆ ತಿರಿದಂಡು ಎಂಕುಲು ಪರಮಪಿತ ಜೊತೆ ಕುಳ್ದ ಪರಮಪಿತ ಪರಮಾತ್ಮ ಬಕ್ಕ ಎಂಕುಲು ಆತ್ಮಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲ. ಇಡೀಗ ಪಾತ್ರೋಣ ಅಭಿನಯ ಮಲ್ಪೆರೆ ಬರ್ಪ ಸತ್ಯಯುಗೂರ್ದು ಪತ್ತದು ಕಲಿಯುಗದ ಅಂತ್ಯ ಮುಟ್ಟಗಲ ಪಾತ್ರೋಣ ಅಭಿನಯ ಮಲ್ತೊಂದುಲ್ಲ. ಇತ್ತಿಂದು ಹೊಸ ರಚನೆಯಾಂಡು ರಚಯಿತ ಬಾಬಲ ತೆರಿಪವೆರು ನಿಖಲು ಜೋಕುಲು ಈ ರೀತಿ ಪಾತ್ರೋಣ ಅಭಿನಯ ಮಲ್ಪರು ಎಂಕುಲು 84 ಜನ್ಮದ ಚಕ್ರನು ತಿರುಗೊಂದುಲ್ಲ ಬಂದು ಸುರುಕು ತೆರಿಯೊಂದಿಚ್ಚಾನು. ಇತೆನಿಕಲು ಜೋಕುಲನೊಟ್ಟಿಗೆ ಬಾಬಾ ಪಾತಿರುವೆರು ಏರು 84 ಜನ್ಮದ ಚಕ್ರವನ್ನು ತಿರುಗಿದರು ಮಾತಿರ್ಲ 84 ಜನ್ಮನ್ನು ತೆತ್ತೊನು ಸೇರು. ಈ 84 ಚಕ್ರ ಎಂಚ ತಿರುಗುಂಡು ಪನ್ಪುನೆಯನ್ನು ತೆರಿಯೋನಡಾಪುಂಡು ಅತ್ತಂಡ ತೆರಿಪವಡಾಪುಂಡು. ಬಾಕಿ ಲಕ್ಷಾಂತರ ವರ್ಷದ ಪಾತಿರಣ ಇಜ್ಜಿ ಎಂಕುಲು ಪ್ರತಿ 5,000 ವರ್ಷದ ಬೊಕ್ಕ ಪಾತ್ರೋಣ ಅಭಿನಯ ಮಲ್ಪೆರೆ ಬರ್ಪ ಎಂಕುಲು ಪಾತ್ರಧಾರಿ ಅಲ್ದುಲ್ಲ ಬಂದು ಜೋಕ್ಲೆ ತೆರೆದುಂಡು ಸರ್ವಶ್ರೇಷ್ಠ ಭಗವಂತಗಳ ವಿಚಿತ್ರ ಪಾತ್ರ ಉಂಡು. ಬ್ರಹ್ಮ ವಿಷ್ಣುನಲ ವಿಚಿತ್ರ ಪಾತ್ರ ಬಂದು ಪನೋಡಾಪುಜಿ. ರಟ್ಟು ಜನ್ಲ 84 ಜನ್ಮದ ಚಕ್ರನು ತಿರುಗಿದರು. ಬಾಕಿ ಪ್ರಪಂಚಡು ಶಂಕರನ ಪಾತ್ರ ಇಜ್ಜಿ ತ್ರಿಮೂರ್ತಿ ಚಿತ್ರಡು ಸ್ಥಾಪನೆ ವಿನಾಶ ಪಾಲನೆ ಬಂದು ಧ್ವಜಪದರು. ವಾ ಚಿತ್ರನು ಧ್ವಜಪದಿರೋ ಐತಮಿತ್ತು ತೀರ್ಪಲ್ದು ಕೊರಡು ಸಂಗಮೆಗೊಟ್ಟು ಪರತು ಪ್ರಪಂಚದ ವಿನಾಶ ಅಂತೂ ಅವಡೆ ಅಪ್ಪುಂಡು. ಪ್ರೇರಕ ಶಬ್ದ ಎಲ್ಲ ಸಹ ತಪ್ಪಾದುಂಡು ಎಂಚ ಕೆಲವರು ಪನ್ಪೆರು ಇನ್ನು ಎಂಕ್ಲೆಗ್ ಪಿದೈಗೆ ಪೋಪುನ ಪ್ರೇರಣೆ ಇಚ್ಚಿ ಬಂದು ಪ್ರೇರಣೆ ಪಂದ ವಿಚಾರ ಪ್ರೇರಣೆ ಪನ್ಪುನಕ್ಕೆ ಬೊಕ ಹೂವಿ ಅರ್ಥ ಇಚ್ಚಿ ಪರಮಾತ್ಮೆ ಪ್ರೇರಣೆಯರ್ದು ಕೆಲಸ ಮಲ್ಪುಚೇರು ಅತ್ತಂಡ ಪ್ರೇರಣೆಯರ್ದು ಜ್ಞಾನ ತಿಕ್ಕುಚಿ. ಬಾಬೆ ಕರ್ಮೇಂದ್ರದ ಮೂಲಕ ಪಾತ್ರೋಣ ಅಭಿನಯ ಮಲ್ಪೆರೆ ಬರ್ಪೆರು ಮಲ್ತದು ಮಲ್ಪವನಾರತ್ತೆ ಜೋಕ್ಲೆರ್ದು ಮಲ್ಪವಿರು ಶರೀರ ಇಜ್ಜಂದೆ ಮಲ್ಪೆರೆ ಸಾಧ್ಯಚ್ಚಿ. ಈ ಪಾತಿರನು ಏರ್ಲ ತೆರಿಯೋನು ಜೇರು ಈಶ್ವರ ಬಾಬನೆ ತೆರಿಯೊಂದು ಜೇರು. ಋಷಿ ಮುನಿ ಇಂಚಿನ ಕುಲ್ಲ ಸಹ ಎಂಕುಲು ಈಶ್ವರನ ಬಗ್ಗೆ ತೆರಿಯೊಂದಿಜ ಪಂದು ಪಣುದೆತ್ತೇರು. ಆತ್ಮನ ಜ್ಞಾನವಾಡು ಪರಮಾತ್ಮನ ಜ್ಞಾನ ಆವಡು ಎರಡಲ ಇಚ್ಚಿ ಬಾಬಾ ಮುಖ್ಯ ರಚಯಿತ ನಿರ್ದೇಶಕಾದುಲ್ಲೇರು ನಿರ್ದೇಶನಲ್ಲ ಕೊರ್ಪೇರು ಶ್ರೀಮತನು ಕೊರ್ಪೇರು. ಮನುಷ್ಯರನ್ನ ಬುದ್ಧಿಡಂತೂ ಸರ್ವವ್ಯಾಪಿದ ಜ್ಞಾನ ಉಂಡು
ಆರೆಂಕಲ್ನ ಅಪ್ಪ ಬಂದ ನಿಕುಲು ಪನ್ಪರು ಅಂಡ ಮನುಷ್ಯರು ಸರ್ವ್ಯಾಪಿ ಬಂದ ಪನ್ಪುನ ಕಾರಣ ಅಪ್ಪ ಬಂದ ತಿಳಿಯುಚೇರು. ಇನ್ನು ಬೇಹದ್ದದ ಬಾಬನ ಪರಿವಾರ ಬಂದ ನಿಕುಲು ತೆರಿವರು. ಮನುಷ್ಯರು ಸರ್ವ್ಯಾಪಿ ಬಂದು ಪನ್ಪುನಿರ್ದವರ ಆ ಪರಿವಾರದ ಅನುಭೂತಿಯೇ ಆಪುಜಿ. ಅರೆಗೆ ನಿರಾಕಾರಿ ಶಿವಬಾಬಾ ನಿರಾಕಾರಿ ಆತ್ಮದ ಪಿತ ಪಂದು ಪನೋಡಾಪುಂಡು. ಶರೀರೊಪ್ಪುನಗನೆ ಆತ್ಮ ಬಾಬಾ ಪಂದು ಪನ್ಪುಂಡು. ಶರೀರ ಇಜ್ಜಂದೆ ಆತ್ಮ ಪಾತ್ರ ಸಾತ್ಯಚ್ಚಿ ಭಕ್ತಿ ಮಾರ್ಗೋಡು ಲೆಪ್ತೊಂದು ಬೈದರು. ಆರು ದುಃಖ ಹರ್ತ ಸುಖ ಕರ್ತ ಬಂದ ತೆರಿವೆರು. ಸುಖ ಸುಖ ದಾಮುಡ್ಲ ಶಾಂತಿ ಶಾಂತಿ ದಾಮುಡ್ಲ ತಿಕ್ಕೊಂಡು ಮುಲ್ಪಂತು ದುಃಖನೇ ದುಃಖ ಉಂಡು. ಈ ಜ್ಞಾನನಿಗಳಿಗೆ ಸಂಗಮಿಗಟ್ಟೆ ತಿಕ್ಕೊಂಡು ಸಂಗಮ ಪಂಡ ಪರತದವು ಬೊಕ್ಕ ಪೊಸತೆತ್ತ ನಡುತ್ತ ಸಮಯ ಏಪ ಪೊಸ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪರತು ಪ್ರಪಂಚದ ವಿನಾಶ ಓಡಾಪುಂಡು ಅಪಗ ಬಾಬ ಬರ್ಪೇರು. ಏಪಲ ಸುರುಸುರುಕೆ ಪೊಸ ಪ್ರಪಂಚದ ಸ್ಥಾಪನೆ ಪಂದೆ ಪನೋಡವು ಪರತು ಪ್ರಪಂಚದ ವಿನಾಶ ಪಂದು ಸುರುಕೆ ಪನ್ಪುನವು ತಪ್ಪಾದ ಬಿಡುಪುಂಡು. ಈತ ನಿಗಳಿಗೆ ಬೇಹದ್ದದ ನಾಟಕದ ಜ್ಞಾನ ತಿಕ್ಕೊಂಡು ಎಂಚ ಆ ನಾಟಕದ ಪಾತ್ರಧಾರಿಲು ಬರ್ನಗ ಇಲ್ಲರ್ದು ಸಾಧಾರಣ ಡ್ರೆಸ್ನು ಪಾಡೊಂದು ಬರ್ಪೇರು. ಕೂಡ ನಾಟಕದ ಸ್ಟೇಜಿದ ಪಿರೋಡು ವಸ್ತ್ರನು ಬದಲಾವಣೆ ಮಲ್ಪೇರು. ಕೂಡ ನಾಟಕ ಮುಗ್ಗಿ ಬೊಕ್ಕ ಆ ವಸ್ತ್ರನು ದೆತ್ತದು ಇಲ್ಲಗ ಹೋಪೇರು. ಮುಲ್ಪ ನಿಕುಲು ಆತ್ಮಲು ಇಲ್ಲರ್ದು ಅಶರೀರಿಯಾದ ಬರ್ಪರು. ಮುಲ್ಪ ಬತ್ತದು ಶರೀರ ರೂಪಿ ವಸ್ತ್ರನು ಧಾರಣೆ ಮಲ್ಪರು. ಪ್ರತಿಯೊರಿಯಗಳ ತಮ್ಮ ತಮ್ಮದೇ ನಂಚಿನ ಪಾತ್ರ ತಿಕ್ಕದುಂಡು. ಇನ್ನು ಬೇಹದ್ದದ ನಾಟಕ ಆದುಂಡು. ಇತ್ತಿ ಬೇಹದ್ದದ ಇಡೀ ಪ್ರಪಂಚನೇ ಪರತಾದುಂಡು. ಐದು ಬೊಕ್ಕ ಹೊಸ ಪ್ರಪಂಚ ಹಾಕೊಂಡು ಅವು ಮಸ್ತ್ ಎಲ್ಲಿ ಆದುಕೊಂಡು ಒಂಜೆ ಧರ್ಮ ಒಪ್ಪುಂಡು. ನಿಕುಲು ಜೋಕುಲಿ ಪರತ್ತು ಪ್ರಪಂಚದ್ದು ಪಿತರ್ದು ಬೇಹದ್ದದ ಪ್ರಪಂಚದ್ದು ಹೊಸ ಪ್ರಪಂಚಡು ಬರಡಾಪುಂಡು. ದಯಪಂಡ ಅಲ್ಪ ಒಂಜಿ ಧರ್ಮ ಒಪ್ಪುಂಡು. ಮಸ್ತ್ ಧರ್ಮ ಮಸ್ತ್ ಮನುಷ್ಯರ ತೆರಡ ಅವು ಬೇಹದ್ದದಾದ ಬಿಡ್ಕೊಂಡು ಸತ್ಯೋಗಟಂತೂ ಒಂಜೇ ಧರ್ಮ ಕೆಲವರೇ ಮನುಷ್ಯರುಪ್ಪೇರು. ಒಂಜಿ ಧರ್ಮದ ಸ್ಥಾಪನೆಗಾದ ಭಾವ ಬರ್ಪೇರು. ನಿಕುಲು ಜೋಕ್ಲಿಗ್ ಈ ಚಕ್ರ ಇಂಚ ತಿರುಗುಂಡು ಬಂದು ಬೇಹದ್ದದ ನಾಟಕದ ರಹಸ್ಯವನ್ನು ತೆರೆಯುವಂದರು. ಈ ಸಮಯದ ಎಂಚಿನ ಮಾತ ನಡಪುಂಡು ಐತ ನೆನಪಾರ್ಥವಾದ ಭಕ್ತಿ ಮಾರ್ಗೋಡು ಪರ್ಬೊಲನ್ನು ಆಚರಣೆ ಮಲ್ಪೇರು. ನಂಬರ್ ವಾರ್ ವಾವಾ ಪರ್ಬೊಲುಂಡು ಪನ್ಪುನೆ ನಿಕುಲು ತೆರೆಯುವಂದರು. ಶಿವಬಾಬನ ಜಯಂತಿ ಸರ್ವಶ್ರೇಷ್ಠ ಪಂದು ಪನುಡಾಪುಂಡು. ಆರು ಭಕ್ತಿ ಬೊಕ್ಕನೆ ಪೇತೆ ಪರ್ಬೊಲಾಪುನು. ಶಿವಬಾಬಾ ಬತ್ತದ ಸುರುಸುರುಕು ಗೀತೆಯನ್ನು ತಿಳಿಪವರು. ಪಂಡ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತಿಳಿಪವರು. ಯೋಗವನ್ನು ಕಲ್ಪವೇರು ಜೊತೆ ಜೊತೆಗೆ ನಿಕ್ಲೆಗ್ ಓದವೇರು. ಐನರ್ದವರ ಸುರುಸುರುಕೆ ಬಾಬಾ ಬತ್ತೇರು. ಶಿವ ಜಯಂತಿ ಆಂಡ್ ಐದು ಬೊಕ್ಕ ಗೀತಾ ಜಯಂತಿ ಹಾಕೊಂಡು ಆತ್ಮಲೆಗ್ ಜ್ಞಾನವನ್ನು ತಿಳಿಪವೇರು. ಐದವರ ಗೀತಾ ಜಯಂತಿ ಆಂಡ್ ನಿಕ್ಲು ಜೋಕುಲು ವಿಚಾರ ಮಲ್ಪುಲೆ ಪರ್ಬೊಲೆನು ನಂಬರ್ ವಾರು ಬರಲಿ. ಈ ಪಾತೆರಣಿ ಧರ್ಮದ ಕುಲೆ ತೆರೆಯೋನೇರು ಪ್ರತಿಯೊರಿಯಗ್ ತಮ್ಮ ತಮ್ಮ ಧರ್ಮ ಪ್ರಿಯ ಆದುಪ್ಪುಂಡು. ಬೇತೆ ಧರ್ಮದಕಲ್ನ ಪಾತ್ರಣ ಇಜ್ಜಿ ಭಲೆ ಏರೆಗಾಂಡಲ ಬೇತೆ ಧರ್ಮ ಪ್ರಿಯ ಇರಲ ಸಾಧ್ಯ ಉಂಡು. ಅಂಡ ಆ ಧರ್ಮದಂತೂ ಬರ್ರೆ ಸಾಧ್ಯ ಇಜ್ಜಿ ಸ್ವರ್ಗೋಡು ಬೊಕ್ಕ ಹೂವೇ ಧರ್ಮದಕುಲು ಬರ್ಪುಚಿರು. ವೃಕ್ಷದ ಚಿತ್ರಡು ಸ್ಪಷ್ಟವಾದುಂಡು. ವಾ ಧರ್ಮದಕುಲು ವಾ ಸಮಯಡು ಬರ್ಪೇರು. ಕೂಡ ಅವೇ ಸಮಯಡು ಬರ್ಪೇರು. ಸುರುಕು ಬಾಬಾ ಬರ್ಪೇರು. ಆರೆ ಬತ್ತದು ರಾಜಯೋಗವನ್ನು ಕಲ್ಪವೇರು. ಐನರ್ದವರ ಶಿವ ಜಯಂತಿ ಐದು ಬೊಕ್ಕ ಗೀತಾ ಜಯಂತಿ ಬೊಕ್ಕ ನಾರಾಯಣ ಜಯಂತಿ ಪಂಡ ಪನ್ಪೇರು. ನಾರಾಯಣ ಜಯಂತಿ ಪಂಡ ಸತ್ಯಯುಗೊಟ್ಟಾಪುಂಡು. ಐಲ ನಂಬರ್ ವಾರು ಬರೆಯುಡಾಪುಂಡು. ಇದು ಜ್ಞಾನದ ಪಾತೆರಾದುಂಡು. ಶಿವ ಜಯಂತಿ ಏಪ ಆಂಡು ಪನ್ಪುನೆಲ್ಲ ತೆರೆಯುವಂತಿಸಿರು. ಬಾಬಾ ಜ್ಞಾನವನ್ನು ತೆರಿಪದರಿಂದಕ್ಕೆ ಗೀತೆ ಪಂದು ಪನುಡಾಪುಂಡು. ಇಂದೆರ್ದು ಬೊಕ್ಕ ವಿನಾಶ ಆಪುಂಡು. ಜಗದಂಬೆ ಇಂಚಿನಕಲ ಜಯಂತಿಗೆ ಹೂವೇ ರಜೆ ದಿನ ಇಜ್ಜಿ. ಮನುಷ್ಯರು ಏರ್ನನೆ ತೇತಿ ತಾರೀಕು ಇಂಚಿನೆಯನ್ನು ತೆರೆಯುವಂತಿಸಿರು. ಲಕ್ಷ್ಮೀ ನಾರಾಯಣ ರಾಮ ಸೀತೆಯರ್ನ ರಾಜ್ಯನೇ ತೆರೆಯುವಂತಿಸಿರು. ರಡ್ಡರ 1000 ವರ್ಷದ್ದು ಏರು ಮಾತ ಬೈದಿರೋ ಅಕಲು ಬತ್ತದಿರು.
ಅಂಡ ಐದುಲ ಸುರುಕುವ ಆದಿ ಸನಾತನ ದೇವಿ ದೇವತೆಲಿತ್ತಿರೋ ಆಕಲಿಗೆ ಏತು ಸಮಯ ಅಂಡು ಪನ್ಪನೆಯನ್ನು ತೆರಿವಂತಿಸಿರು. 5,000 ವರ್ಷದುಲ ಮಲ್ಲ ಕಲ್ಪಂತು ಪೆರೆ ಸಾಧ್ಯಚ್ಚಿ ಅರ್ಧ ಭಾಗವಂತೂ ಮಸ್ತ್ ಜನಸಂಖ್ಯೆ ಅಂಡು ನನ್ನ ಅರ್ಧ ಭಾಗಗಳು ಮುಕ್ಲ ರಾಜ್ಯಪ್ಪುಂಡು. 5 ಲಕ್ಷಾಂತರ ವರ್ಷದ ರಾಜ್ಯೊಪ್ಪೆರೆ ಇಂಚ ಸಾಧ್ಯ. 84 ಲಕ್ಷ ಜನ್ಮಲು ಪೆರೆಗಲ ಸಾಧ್ಯಚ್ಚಿ ಕಲಿಯುಗದ ಆಯಸ್ಸು ಲಕ್ಷಾಂತರ ವರ್ಷ ಅಂಡು ಬಂದು ಆಕಲು ತೆರೆಯುವರು. ಇಂಚ ಪಂಡದು ಮನುಷ್ಯರನ್ನ ಅಂಧಕಾರುಡು ಪಾಡ್ದಿರು ಇಡೀ ನಾಟಕ 5,000 ವರ್ಷಲು ಬಂದು ಕೇವಲ ಕಲಿಯುಗ ಕಾದು 40,000 ವರ್ಷಲು ಒರಿದಿನ ಬಂದು ಮನುಷ್ಯರು ತೆರೆದಿರು. ಭಗವಂತೆ ಬರ್ಪೇರು ಬಂದು ತೆರಿವಿರು ಅಂಡ ಭಗವಂತೆ ಸಂಗಮೆಗೊಟ್ಟೆ ಬರ್ಪೇರು. ಮಹಾಭಾರತ ಲಡೈಲ ಸಹ ಸಂಗಮೆಗೊಟ್ಟೆ ಹಾಕೊಂಡು ಬಾಬಾ ತೆರಿಪೇರು ಯಾನು ಕಲ್ಪಕಲ್ಪಲ ಸಂಗಮೆಗೊಟ್ಟು ಬರ್ಪೆ. ಬಾಬಾ ಹೊಸ ಪ್ರಪಂಚದ ಸ್ಥಾಪನೆ ಪರತ್ ಪ್ರಪಂಚದ ವಿನಾಶ ಮಲ್ಪೆರೆ ಬರ್ಪೇರು. ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ತೆರಡ ಪರತ್ ಪ್ರಪಂಚದ ವಿನಾಶ ಖಂಡಿತ ಹಾಕೊಂಡು ದೇಕಾದೆ ಈ ಲಡೈ ಉಂಡು ಒಂದೇಟು ಶಂಕರನ ಪ್ರೇರಣೆದ ಓವೆ ಪಾತರಿಚ್ಚಿ ಖಂಡಿತವಾದಲ ಪರತ್ ಪ್ರಪಂಚ ಸಮಾಪ್ತಿಯಾಪುಂಡು ಭೂಕಂಪೊಡು ಕಟ್ಟಡ ಮಾತಲ ಸಮಾಪ್ತಿಯಾಪುಂಡು ದಯಪಂಡ ಹೊಸ ಪ್ರಪಂಚಲ ಬೋಡತ್ತೆ ಅವಶ್ಯವಾದ ಹೊಸ ಪ್ರಪಂಚ ಎತ್ತನು ದೆಹಲಿ ಸ್ವರ್ಗ ಎತ್ತನು ಜಮನ ಸುದೇತ ಬರಿಟಿತ್ತನು. ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತನು ಚಿತ್ರೋಳ್ಳ ಉಂಡತ್ತೆ. ಲಕ್ಷ್ಮೀನಾರಾಯಣರ್ನ ಸ್ವರ್ಗದ ದೇವತೆಲು ಬಂದು ಪನ್ಪೇರು ಅಲ್ಪ ಎಂಚ ಸ್ವಯಂವರ ಆಪಂಡು ಪನ್ಪಿನ ನಿಗುಲು ಜೋಕುಲು ಸಾಕ್ಷಾತ್ಕರಡು ತೂತಾರು. ಆ ಮಹಾತ ವಿಚಾರನು ಬಾಬಾ ರಿವೈಸ್ ಮಲ್ಪವಿರು. ಎಡ್ಡೆ ಪಾತ್ರಗಳು ನೆನಪುಗು ಬತ್ತಿಸಿ ಬಂದಿತ್ತಂಡ ಬಾಬನ ನೆನಪು ಮಲ್ಪಲೆ. ಬಾಬನ ಮರೆತದು ಪಯರಡ ಶಿಕ್ಷಕನ ನೆನಪು ಮಲ್ಪಲೆ. ಶಿಕ್ಷಕರು ಎಂಚಿನ ಕಲ್ಪವಿರೋ ಅವು ಅವಶ್ಯವಾದ ನೆನಪುಗು ಬರ್ಪಣತ್ತೆ. ಶಿಕ್ಷಕರ್ಲ ನೆನಪುಪ್ಪಿರು ಜ್ಞಾನಲ ನೆನಪುಪ್ಪುಂಡು ಉದ್ದೇಶ ನಿಕಲ ಬುದ್ಧಿರುಂಡು. ಇದೇನು ನೆನಪು ದೀವನಡೆ ಆಪುಂಡು ದೇಪಂಡ ನಿಕಲ್ ನಾವು ವಿದ್ಯಾರ್ಥಿ ಜೀವನತ್ತೆ ಇಂದೆಲ್ಲ ತೆರೆಯೊಂದರು ಎಗ್ಲಿಗೆ ಓದವನಾರು ಬಾಬಾದುಳ್ಳೇರು. ಲೌಕಿಕ ಬಾಬದಲ ಮಾಯವಾದ ಬುಡುಪುಜೇರು ಲೌಕಿಕ ಪರಲೌಕಿಕ ಬೊಕ್ಕ ಬೇರು ಅಲೌಕಿಕ ಬಾಬಾದುಳ್ಳೇರು. ಬ್ರಹ್ಮನು ನೆನಪು ಮಲ್ಪುಜೇರು ಲೌಕಿಕ ಅಪ್ಪರ್ದು ಆಸ್ತಿ ತಿಕ್ಕೊಂಡು ಅಂತ್ಯ ಮುಟ್ಟಗಲ ಆರ್ನ ನೆನಪುಪ್ಪುಂಡು ಶರೀರನು ಬುಡ್ದು ಬೊಕ್ಕ ನನಂಜ ಅಪ್ಪ ತಿಕ್ಕುವೇರು. ಪ್ರತಿ ಜನ್ಮಡ್ಲ ಲೌಕಿಕ ಅಪ್ಪ ತಿಕ್ಕುವೇರು ಪಾರಲೌಕಿಕ ಅಪ್ಪನ್ಲ ಸಹ ಸುಖ ಅಂಚನೆ ದುಃಖಡು ನೆನಪು ಮಲ್ಪೇರು. ಜೋಕ್ಲ ಎರಡೆ ಈಶ್ವರ ಎಂಕ್ಲೆಗೆ ಜೋಕ್ಲೇನು ಕೊರಿಯರು ಬಂದು ಪನ್ಪೇರು ಅಂಡ ಪ್ರಜಾಪಿತ ಬ್ರಹ್ಮನು ದಯಗ ನೆನಪು ಮಲ್ಪೇರು. ದಯಪಂಡ ಬೇರೆರ್ದು ಎಂಚಿನಲ್ಲ ತಿಕ್ಕುಜಿ ಬೇರೆಗೆ ಅಲೌಕಿಕ ಅಪ್ಪ ಬಂದು ಪನೋಡಾಪು ಎಂಕ್ಲು ಬ್ರಹ್ಮನ ಮೂಲಕ ಶಿವ ಬಾಬರ್ದ ಆಸ್ತಿಯನ್ನು ಪಡೆಯುವುದಿಲ್ಲ ಬಂದ ನಿಕಲು ತೆರೆಯುವಂದರು. ಎಂಚೆಂಕಲು ಓದ್ವನೋ ಅಂಚನೆ ಈ ರಥ ನಿಮಿತ್ತ ಆದುಂಡು ಮಸ್ತ್ ಜನ್ಮದ ಅಂತಿಮಡು ಬೇರ್ನ ಶರೀರನೇ ರಥ ಆದುಂಡು. ರಥಕ್ಕೂ ಪುದರ್ನ ದಿವೋಡಾಪುಣತೆ ಇಂದು ಬೇಹದ್ದದ ಸನ್ಯಾಸವಾದುಂಡು. ಈ ರಥ ಸ್ಥಿರವಾದುಪ್ಪುಂಡು ಊರಿನಕ್ಲಂತೂ ನಡತೊಂದು ಬುಡ್ದು ಹೋಗಿರು. ಅಂಡ ಈ ರಥ ಡ್ರಾಮಾನುಸಾರ ನಿಶ್ಚಿತವಾದುಂಡು ಮೇರೆಗೂ ಭಾಗ್ಯಶಾಲಿ ರಥ ಬಂದು ಲೆಪ್ಪುಡ ನಿಗಲ ಮಾತೆರೆಗಲ ಭಾಗ್ಯಶಾಲಿ ರಥ ಬಂದು ಪನ್ಪುಚೇರು. ಬೇರೆ ಒರಿಯನ ಪಂಡ ಬ್ರಹ್ಮನ ಶರೀರಗೂ ಭಾಗ್ಯಶಾಲಿ ರಥ ಬಂದು ಪನಡಾಪು ಏರಡ ಬಾಬಾ ಬತ್ತದ ಜ್ಞಾನವನ್ನು ತೆರಿಪವಿರು ಸ್ಥಾಪನಾ ಕಾರ್ಯನು ಮಲ್ಪವಿರು ನಿಗಲ ಶರೀರಲು ಭಾಗ್ಯಶಾಲಿ ರಥ ಆದಿಚ್ಚಿ ನಿಗಲ ಆತ್ಮೂಲಿ ಶರೀರ ಪನ್ಪನ ರಥಡು ಕುಳಿದು ಓದೊಂದುಲ್ಲರು. ಆತ್ಮ ಪವಿತ್ರ ಆದ ಬಿಡ್ಕೊಂಡು ಐನೆರ್ದವರ ಬಾಬಾ ಬೆರಡ ಕುಳಿದು ಓದವನ ಕಾರಣ ಬಲಿ ಹರಿಲ ಈ ಶರೀರ ಪಂಡ ಬ್ರಹ್ಮನಾದೊಂದು. ಈ ಅಂತಿಮ ಜನ್ಮ ಮಸ್ತ್ ಅಮೂಲ್ಯವಾದೊಂದು ಕೂಡ ಶರೀರನು ಬದಲಾವಣೆ ಮಾಡ್ತದೆ ಕೂಡ ದೇವತೆ ಆಗ್ತದೆ. ಈ ಪರಿತು ಶರೀರದ ಮೂಲಕ ನೆನೆಗಳು ಶಿಕ್ಷಣವನ್ನು ಪಡೆಪರು ಶಿವಬಾಬನ ಜೋಕ್ಲಾದುಲ್ದರು ನಿಗಳಿಗೆ ತಿಳಿದು ಸುರುತ ಜೀವನ ಕನಿಷ್ಠವಾದಿತ್ತು ನಿತ್ಯ ಶ್ರೇಷ್ಠವಾದುಂಡು ಏತು ಓದುವರು ಆತ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಬಾಬಾ ತೆರಿಪದರೆ ಮುಖ್ಯವಾಗಿ ನಾವು ನೆನಪದ ಯಾತ್ರೆಯ ಆದುಂಡು. ಇಂದನೆ ಭಾರತದ ಪ್ರಾಚೀನ ಯೋಗ ಪಂದು ಪಂಡ ದುಂಬುದ ಯೋಗ ಪಂದು ಪನ್ಪೇರು.
ఇందరిది నికులు పత్తి తేరదు పావనాపరు ಸ್ವರ್ಗವಾಸಿ ಅಂತೂ ಮಾತೆರ್ಲಾಪಿರು ಅಂಡ ಪದವಿಲು ವಿದ್ಯೆದ ಮಿತ್ತ ಆಧಾರಿತವಾದುಂಡು. ನಿಕುಲು ಬೇಹದ್ದದ ಶಾಲೆಡು ಕುಳಿದರು ನಿಕುಲೇ ಕೂಡ ದೇವತೆ ಅಪಾರು. ಏರು ಶ್ರೇಷ್ಠ ಪದವಿನ ಪಡೆವಲಿ ಅಕಲ್ನ ವಿದ್ಯಾರ್ಹತೆ ಎಂಚಿನ ಪನ್ಪುನೆ ನಿಕುಲು ತೀರುನೋಡಿ. ಸುರುಕು ನಿಕುಲೆಡ್ಲ ಓಬೆ ವಿಶೇಷತೆಲಿಜ್ಜಂಡು ಅಸುರಿ ಮತದ ಅನುಸಾರ ನಡತೊಂದಿತ್ತ ಇತ್ತೆ ಈಶ್ವರ್ಯ ಮತ ತಿಕ್ಕುದೆಂಡು. ಅಸುರಿ ಮತೋರ್ದು ಎಂಕುಲು ಜಪ್ಪುನ ಕಲೆಟ್ಟು ಪೋಪ ಈಶ್ವರ್ಯ ಮತೋರ್ದು ಏರುಣ ಕಲೆಟ್ಟು ಬರ್ಪ ಈಶ್ವರ್ಯ ಮತನು ಕೊರ್ಪುನಾರು ಓರಿ ಬಾಬಾದುರ್ಲೇರು. ಅಸುರಿ ಮತನು ಕೊರ್ಪುನಕ್ಲು ಮಸ್ತ್ ಜನ ಉಳ್ಳೇರು. ಅಪ್ಪ ಅಮ್ಮ ಸಹೋದರ ಸಹೋದರಿ ಶಿಕ್ಷಕ ಗುರು ಎತ್ತೊಂಜಿ ಜನಕಲ ಮತ ತಿಕ್ಕೊಂಡು ಇತ್ತೆ ನಿಕಲೆಗೆ ಒರಿಯನ ಮತ ತಿಕ್ಕುದುಂಡು. ಅವಲ 21 ಜನ್ಮ ಮುಟ್ಟಗಲ ಪ್ರಯೋಜನಕಾರಿಯಾದುಂಡು. ಐದವರ ಇಂಚಿನ ಶ್ರೀಮತದ ಲೆಕ್ಕ ನಡಪೊಡತ್ತೆ ಏತು ನಡಪೊರೋ ಆತು ಶ್ರೇಷ್ಠ ಪದವಿನ ಪಡೆಪರು. ಕಡಿಮೆ ನಡತದ ಕಡಿಮೆ ಪದವಿ ಶ್ರೀಮತ ಭಗವಂತನಾದುಂಡು. ಶ್ರೇಷ್ಠ ಅತಿ ಶ್ರೇಷ್ಠರು ಭಗವಂತನಾದುಳ್ಳೇರು. ಬೇರೆ ಕೃಷ್ಣನ ಸರ್ವಶ್ರೇಷ್ಠ ಆದ ಮಲ್ತೇರು. 5 ಬೊಕ್ಕ ರಾವಣೆ ಕನಿಷ್ಠ ಆದ ಮಲ್ತೇರು. ಬಾಬಾ ಪೊರ್ಲಾದ ಮಲ್ಪೇರು ಕೂಡ ರಾವಣೆ ಪತಿತಾದ ಮಲ್ಪೆ. ಬಾಬಾ ಆಸ್ತಿನ ಕೊರ್ಪೇರು ದೇವತೆಯಲ್ಲಿ ನಿರ್ವಿಕಾರಿ ಆದುಪ್ಪೇರು. ಐನ್ಯದವರ ಸರ್ವಗುಣ ಸಂಪನ್ನರು 14 ಕಲ ಸಂಪನ್ನರು ಪಂದು ದೇವತೆಯನ್ನ ಮಹಿಮೆನು ಪನ್ಪೇರು. ಸನ್ಯಾಸಿಲೆಗೆ ಸಂಪೂರ್ಣ ನಿರ್ವಿಕಾರಿಲು ಪಂದು ಪನ್ಪುಜಿರು. ಸತ್ಯಗೊಟ್ಟು ಆತ್ಮ ಬೊಕ್ಕ ಶರೀರ ರಡ್ಡಲ ಪವಿತ್ರಾದುಪ್ಪುಂಡು. ದೇವತೆలను ಮಾತೆರ್ಲ ತಿರಿಯೊಂದೇರು. ಅಕ್ಲು ಸಂಪೂರ್ಣ ನಿರ್ವಿಕಾರಿ ಆದುಪ್ಪುನ ಕಾರಣ ಸಂಪೂರ್ಣ ವಿಶ್ವಗು ಮಾಲಿಕ ಆದುಪ್ಪೇರು. ಇತ್ತೆಜ್ಜೇರು ನಿಕುಲ 5 ಬೊಕ್ಕ ಪರ್ ಬಾಬಾ ಸಂಗಮೆಗೊಟ್ಟೆವು ಬರ್ಪೇರು. ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರು ನಿಕಲು ಮಾತೆರ್ಲ ಬ್ರಹ್ಮನ ಜೋಕ್ಲಾದುಳ್ಳರು. ಆರ್ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಳ್ಳೇರು. ಇಂದೇನು ತೆರಿಪಲೆ ಪ್ರಜಾಪಿತ ಬ್ರಹ್ಮನ ಪುದರ್ನಿಕೆ ಎಂದರ ಪ್ರಜಾಪಿತ ಪರಮಪಿತ ಪರಮಾತ್ಮೆ ಬ್ರಹ್ಮನ ಮೂಲಕನೇ ಸೃಷ್ಟಿಯನ್ನು ರಚನೆ ಮಾಡಿರುತ್ತೆ. ಬ್ರಾಹ್ಮಣ ಕುಲ ಒಂದು ಬ್ರಹ್ಮ ಮುಖಾಂಶಲಿ ಪರಸ್ಪರ ಸಹೋದರ ಸಹೋದರಿಯರು ಮುಲ್ಪ ರಾಜರಾಣಿಯನ ಪಾತೆರೆಜ್ಜಿ ಬ್ರಾಹ್ಮಣ ಕುಲ ಅಂತೂ ಸಂಗಮಗತ್ತ ಒಂತಿ ಸಮಯಕ್ಕೆ ನಡಕೊಂಡು ರಾಜಧಾನಿ ಪಾಂಡವರಿಗಾದ ಆವಡು ಕೌರವರಿಗಾವಡಿಚ್ಚಿ ಎಟ್ಟವು ಮಧುರಾತಿ ಮಧುರ ಕಳೆದುಬೋದು ತಿರುಗಿದ ದಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗೆ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ 25 ಜನ್ಮದ ಶ್ರೇಷ್ಠ ಪದವಿಗೆ ಅಧಿಕಾರಿಯರೇ ಮಾತ ಅಸುರಿ ಮತವನ್ನು ಬರೆದು ಒಂಜಿ ಈಶ್ವರ್ಯ ಮತದ ಲೆಕ್ಕ ನಡಪುಡಾಪುಂಡು ಸಂಪೂರ್ಣ ನಿರ್ವಿಕಾರಿ ಅವಡಾಪುಂಡು. ರಡ್ಡು ಈ ಪರತು ಶರೀರಡು ಕುಳಿದು ಬಾಬಾ ಶಿಕ್ಷಣನು ಧಾರಣೆ ಮಾಡ್ತೊಂದು ದೇವತೆ ಅವಡಾಪುಂಡು. ಇಂದು ಮಸ್ತ್ ಅಮೂಲ್ಯ ಜೀವನವಾದುಂಡು. ಇಂದೆಟ್ಟು ಮಸ್ತ್ ಶ್ರೇಷ್ಠ ಆವಡು. ವರದಾನ ಸರ್ವ ಆತ್ಮಲಿಗೆ ಯಥಾರ್ಥ ಅವಿನಾಶಿ ಆಶ್ರಯ ಕೊರುಪುನಂಚಿನ ಆಧಾರ ಉದ್ಧಾರ ಮೂರ್ತಿ ಭವ. ವರ್ತಮಾನ ಸಮಯ ವಿಶ್ವದ 4 ಕಡೆ ಇಂಚಿನಾಂಡಲ ಒಂಜಿ ಹಲ್ಚಲ್ ಉಂಡು. ಕೆಲವು ಕಡೆ ಮನಸ್ಸದ ಮಸ್ತ್ ಅಟೆನ್ಷನ್ನ ಹಲ್ಚಲ್ ಉಂಡು. ಕೆಲವು ಕಡೆ ಪ್ರಕೃತಿದ ತಮೋ ಪ್ರಧಾನ ವಾಯುಮಂಡಲದ ಕಾರಣ ಹಲ್ಚಲ್ ಉಂಡು. ಅಲ್ಪಕಾಲದ ಸಾಧನ ಸರ್ವಿರನ್ನ ಚಿಂತೆದ ಚಿತೆತ ಮಿತ್ತು ಕುಲ್ಲ ಬೇತೊಂದು ಬೋಂದುಂಡು. ಐನ್ಯದವರ ಅಲ್ಪಕಾಲದ ಆಧಾರದ್ದು ಪ್ರಾಪ್ತಿರ್ದು ಸುತ್ತಾದು ವಾಸ್ತವಿಕ ಆಶ್ರಯ ನಾಡೊಂದುಲ್ಲೇರು. ಐನ್ಯದವರ ನಿಕುಲು ಆಧಾರ ಉದ್ಧಾರ ಮೂರ್ತಿ ಆತ್ಮ ವಾಕ್ಲೆಗೆ ಶ್ರೇಷ್ಠ ಅವಿನಾಶಿ ಪ್ರಾಪ್ತಿದ ಯಥಾರ್ಥ ವಾಸ್ತವಿಕ ಅವಿನಾಶಿ ಆಶ್ರಯದ ಅನುಭೂತಿನ ಮಲ್ಪಲೆ. ಸ್ಲೋಗನ್ ಸಮಯ ಅಮೂಲ್ಯ ಖಜಾನೆಯಾದಂದು ಐನ್ಯದವರ ಐನ ನಷ್ಟ ಮಲ್ಪಂದೆ ತಕ್ಷಣ ನಿರ್ಣಯ ಮಲ್ಪಲೆ ಸಫಲ ಮಲ್ಪಲೆ. ಅವ್ಯಕ್ತ ಸೂಚನೆ ಇತ್ತೆ ಲಗ್ನದ ಪಂಡ ಪ್ರೀತಿದ ಅಗ್ನಿನು ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾರೂಪಿಯಾದ ಮಲ್ಪಲೆ. ಎಂಚ ಸೂರ್ಯನ ಕಿರಣಲು ಪರಡುಂಡು ಅಂಚನೆ ಮಾಸ್ಟರ್ ಸರ್ವಶಕ್ತಿವಂತರನ ಸ್ಟೇಜಿಡು ಶಕ್ತಿಲು ವಿಶೇಷತೆ ಪನ್ಪುಲಕ ಕಿರಣಲು 4 ಕಡೆ ಪರಡುನ ಅನುಭವ ಮಲ್ಪಿ ಇಂದೇಕಾದು ಯಾನು ಮಾಸ್ಟರ್ ಸರ್ವಶಕ್ತಿವಂತ ವಿಘ್ನ ವಿನಾಶಕ ಆತ್ಮಾದುಲ್ಲೆ ಈ ಸ್ವಮಾನದ ಸ್ಮೃತಿತ ಸೀಟುಡು ಸ್ಥಿತಾಲೆ ಕಾರ್ಯ ಮಲ್ಪನಗ ವಿಘ್ನ ಎದುರುಗುಲ ಸಹ ಬರ್ಪಿಸಿ. ಓಂ ಶಾಂತಿ.